ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13-12-25 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ನಿಕಲ್ ನಾವು ಇಂದು ಈಶ್ವರ್ಯ ಮಿಷನೇರಾದುಂಡು. ನಿಕಲು ಮಾತೆರಲ್ಲ ಬಾಬನ ಸಮಾನ ಮಲ್ಪಲೆ ಅರೆರ್ದು ಬೇಹದ್ದದ ಆಸ್ತಿನ ಕೊರ್ಪಲೆ. ಪ್ರಶ್ನೆ: ಕರ್ಮೇಂದ್ರಿಯದ ಚಂಚಲತೆ ಏಪ ಸಮಾಪ್ತಿಯಾಪುಂಡು? ಉತ್ತರ: ಏಪ ನಿಕಲ್ನ ಸ್ಥಿತಿ ಮೆಗ್ಗಿಬಲೆ ಪನ್ಪುನ ಮುಟ್ಟಗ ಮುಟ್ಟುಂಡೋ ಪಂಡ ಏಪ ಆತ್ಮ ತ್ರೇತದ ಸತೋ ಸ್ಥಿತಿ ಮುಟ್ಟ ಮುಟ್ಟುಂಡೋ ಅಪಗ ಕರ್ಮೇಂದ್ರಿಯದ ಚಂಚಲತೆ ಉಂತುದು ಹೋಗುಂಡು. ಇತ್ತೆ ನಿಕಲ್ನ ರಿಟರ್ನ್ ಜರ್ನಿ ಆದುಂಡು. ಆಯ್ನೇರ್ದವರ ಕರ್ಮೇಂದ್ರಿಯೊಲ್ಲ ಹೊಸೊಟು ದೀವನಡ ಆತ್ಮ ಪತಿತಾಪನಂಚಿನ ಓವಿ ಕರ್ಮನು ಮುಚ್ಚೊಂದು ಮಲ್ಪರಬಲ್ಲಿ. ಅವಿನಾಶಿ ಸರ್ಜನಿಗಳಿಗೆ ವಾ ಪತ್ಯನು ತಿರುಪದಿರೋ ಐತಲೆಕನೆ ನಡಕೊಂಡೊಪ್ಪುದು. ಗೀತೆ ಮೋನೆನು ತೂವಲ್ಲ ಪ್ರಾಣಿ. ಓಂ ಶಾಂತಿ. ಆತ್ಮಿಕ ಜೋಕುಲ್ನ ಪ್ರತಿ ಆತ್ಮಿಕ ಬಾಬಾ ತೆರಿಪೊಂದುಲ್ಲೆರ್. ಕೇವಲ ನಿಕುಲು ಜೋಕ್ಲೆಗಾತೆ ಅತ್ತ್ ಏರ್ ಮಾತ ಆತ್ಮಿಕ ಜೋಕುಲು ಪ್ರಜಾಪಿತ ಬ್ರಹ್ಮ ಮುಖವಂಶಾವಳಿ ಆದುಲ್ಲೆರೋ ಅಕುಲು ಮಾತೆರ್ಲ ತೆರಿಯೊಂದೆರ್ ಎಂಕ್ಲು ಬ್ರಾಹ್ಮಣರಿಗೆ ಬಾಬಾ ತೆರಿಪೊಯೆರ್ ಪಂದ್. ಸುರುಕು ನಿಕುಲು ಸೂತ್ರ ಆದಿತ್ತರ್ 5 ಬೊಕ್ಕ ಬತ್ತುದು ಬ್ರಾಹ್ಮಣ ಆದುಲ್ಲರ್. ಬಾಬಾ ವರ್ಣದ ಲೆಕ್ಕೊನು ತೆರಿಪದೆರ್. ಪ್ರಪಂಚಡು ವರ್ಣೊನ್ಲ ಸಹ ತೆರಿಯೊಂದಿಜೆರ್. ಕೇವಲ ಗಾಯನ ಉಂಡು. ನಿಕುಲಿತ್ತೆ ಬ್ರಾಹ್ಮಣ ವರ್ಣದಕುಲಾದುಲ್ಲರ್, 5 ಬೊಕ್ಕ ದೇವತಾ ವರ್ಣದಕುಲಾದುಲ್ಲರ್. ವಿಚಾರ ಮಲ್ಪುಲೆ ಈ ಪಾತೆರ ಸರಿ. ಜಡ್ಜ್ your self ಪಂಡ ನಿಕ್ಲೆ ನಿಕ್ಲು ಕೇನೊನ್ಲೆ. ಎನ್ನ ಪಾತೆರನು ಕೇಂದು ಬೊಕ್ಕ ಪರಿಶೀಲನೆ ಮಲ್ತೊನ್ಲೆ. ಜನ್ಮ ಜನ್ಮಾಂತರೊಡ್ದು ವಾ ಶಾಸ್ತ್ರೊನು ಕೇಂದರು ಬೊಕ್ಕ ಜ್ಞಾನ ಸಾಗರ ಬಾಬಾ ಎಂಚಿನ ತೆರಿಪದರೋ ಐದ ಹೋಲಿಕೆ ಮಲ್ಪುಲೆ. ಓ ಸರಿಯಾದುಂಡು. ಬ್ರಾಹ್ಮಣ ಧರ್ಮ ಆತನ ಕುಲನು ಸಂಪೂರ್ಣ ಮರೆತು ಪೋತೆರ್. ನಿಗಲ ಕೈತಲ್ ವಿರಾಟ ರೂಪದ ಚಿತ್ರ ಸರಿಯಾದ ಮಲ್ತುಂಡು. ದೆತ್ತ ಬಗ್ಗೆ ತೆರಿಪವಡಾಪುಂಡು. ಬಾಕಿ ಇತೊಂಜಿ ಭುಜಕುಲ್ನ ವಾ ಚಿತ್ರನು ಮಲ್ತುದೆರ್ ಬೊಕ್ಕ ದೇವಿರೆಗ್ ಆಯುಧ ಇಂಚಿನನು ತುಜ್ಪದೆರೋ ಇನ್ನು ಮಾತಲ ತಪ್ಪಾದುಂಡು. ಇದು ಭಕ್ತಿ ಮಾರ್ಗದ ಚಿತ್ರ ಆದುಂಡು. ಈ ಕಣ್ಣದು ಮಾತೆರ್ಲ ತೂಪೆರ್ ಅಣ್ಣ ತೆರಿಯೊನುಜೆರ್. ಏರ್ನ ಬಗ್ಗೆಲ ಗೊತ್ತಿಜ್ಜಿ. ಇತ್ತೆ ನಿಕುಲು ಜೋಕ್ಲೆಗ್ ತಮ್ಮ ಆತ್ಮದ ಬಗ್ಗೆ ತೆರಿಯುಂಡು. ಬೊಕ್ಕ 84 ಜನ್ಮದ ಬಗ್ಗೆಲ ಅರ್ಥ ಆದುಂಡು. ಎಂಚ ಬಾಬಾ ನಿಕುಲು ಜೋಕ್ಲೆಗ್ ತೆರಿಪೊಯೆರೋ ಅಂಚನೆ ನಿಕುಲು ಬೇತಕ್ಲೆಗ್ಲ ತೆರಿಪೊಡಾಪುಂಡು. ಶಿವಬಾಬಾ ಅಂತೂ ಮಾತೆರ್ನ ಕೈತಲ್ಲ ಪೋಪುಜೆರ್. ಆಯ್ನೆರ್ದವರ ಅವಶ್ಯವಾದ ಬಾಬಾಗ್ ಸಹಯೋಗಿಲು ಬೋಡತ್ತೆ. ಆಯ್ನೆರ್ದವರ ನಿಕುಲ್ನ ಈಶ್ವರಿಯ ಮಿಷನ್ ಆದುಂಡು. ನಿಕುಲು ಮಾತೆರ್ನಲ ಈಶ್ವರ ಬಾಬನ ಸ್ವಂತ ಅದು ಮಲ್ತೊಂದರ್. ತೆರಿಪವರು ಆರು ಎಂಕ್ಲ ಆತ್ಮದ ಅಪ್ಪ ಬೇಹದ್ದದ ಅಪ್ಪ ಆದುಲ್ಲೆರ್. ಅರೆರ್ದು ಬೇಹದ್ದದ ಆಸ್ತಿ ತಿಕ್ಕೊಂಡು ಎಂಚ ಲೌಕಿಕ ಅಪ್ಪನ ನೆನಪು ಮಲ್ಪೊಡಾಪುಂಡು ಅಂಡ ಅರೆರ್ದುಲ ಹೆಚ್ಚ ಪಾರಲೌಕಿಕ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಲೌಕಿಕ ಅಪ್ಪ ಅಂತೂ ಅಲ್ಪಕಾಲಗಾದ ಸುಖ ಕೊರ್ಪೆರ್. ಬೇಹದ್ದದ ಅಪ್ಪ ಬೇಹದ್ದದ ಸುಖ ಕೊರ್ಪೆರ್. ಇತ್ತೆ ನಿಕುಲು ಆತ್ಮಗು ಈ ಜ್ಞಾನ ತಿಕ್ಕುನು. ಇತ್ತೆ ನಿಕುಲು ತೆರಿಯೊಂದರು. ಮೂಜಿ ಜನ ಅಪ್ಪನ ಕುಲ್ಲೆರ್: ಲೌಕಿಕ, ಪಾರಲೌಕಿಕ, ಅಲೌಕಿಕ. ಪಾರಲೌಕಿಕ ಅಪ್ಪ ಅಲೌಕಿಕ ಅಪ್ಪನ ಮೂಲಕ ನಿಕುಲೆಗ್ ತೆರಿಪೊಂದುಲ್ಲೆರ್. ಈ ಬಾಬಾನ ಏರ್ಲ ತೆರಿಯೊಂದಿಜೆರ್. ಬ್ರಹ್ಮನ ಚರಿತ್ರೆದ ಬಗ್ಗೆ ಏರೆಗ್ಲ ತೆರಿದಿಜಿ. ಅರ್ನ ಕರ್ತವ್ಯನ್ಲ ತೆರಿಯೊಂದಿಜೆರ್. ಕೃಷ್ಣೆ ಬೊಕ್ಕ ಶಿವನ ಮಹಿಮೆನ್ ಮಲ್ಪೆರ್. ಅಂಡ ಬ್ರಹ್ಮನ ಮಹಿಮೆ ಒಲ್ಪುಂಡು. ನಿರಾಕಾರ ಬಾಬಾಗ ಅಮೃತವನ್ನು ಕೊರ್ರೆ ಅವಶ್ಯವಾದ ಮುಖ ಮೋನೆಂತು ಬೋಡತ್ತೆ. ಭಕ್ತಿ ಮಾರ್ಗಡು ಬಾಬಾನು ಏಪಲ ಯಥಾರ್ಥ ರೀತಿರ್ದು ನೆನಪು ಮಲ್ಪುಜೆರ್. ಈತೆ ನಿಕುಲು ತೆರಿಯೊಂದರ್ ಇಂದು ಶಿವಬಾಬನ ರಥ ಆದುಂಡು. ರಥಕ್ಕುಲ ಶೃಂಗಾರ ಮಲ್ಪುವೆರತ್ತೆ. ಎಂಚ ಮಹಮ್ಮದನ ಕುದುರೆನು ಶೃಂಗಾರ ಮಲ್ಪುವೆರ್. ನಿಕುಲು ಜೋಕುಲು ಏತ್ ಎಡ್ಡೆ ಮನುಷ್ಯರಿಗೆ ತೆರಿಪವರು ನಿಕುಲು ಮಾತೆರ್ನಲ ಮಹಿಮೆ ಮಲ್ಪರು ಪನ್ಪರು ನಿಕುಲು ಈ ದೇವತೆ ಆದಿತ್ತಾರೆ 5 ಬೊಕ್ಕ 84 ಜನ್ಮವನ್ನು ದೇತಂದು ತಮೋ ಪ್ರಧಾನ ಆದುಲ್ಲೆರ್ ಇತ್ತೆ ಕೂಡ ಸತ್ತೋ ಪ್ರಧಾನ ಅವಡಾಪುಂಡು ಐಕಾದು ಯೋಗ ಬೋಡು ಪಂಡ ಐನ್ ಕೆಲವೆರು ಮಸ್ತ್ ಕಷ್ಟ ಬಂದು ತೆರಿಯರು ಇಂದು ಅರ್ಥ ಆದ ಬುಂಡ ಮಸ್ತ್ ಖುಷಿತ ನಶೆ ಇರುಂಡು ತಿರುಪತಿ ಕೊರುಪುನಕ್ಲೆಗ್ಲ ನಲ್ಲ ಹೆಚ್ಚ ನಶೆ ಇರುಂಡು ಬೇಹದ್ದದ ಬಾಬನ ಪರಿಚಯ ಕೊರುಪುನವು ಕಡಿಮೆ ಪಾತ್ರದಾನೆ ಅಣ್ಣ ಮನುಷ್ಯರು ತೆರಿಯುನುಜರು ಬೇಹದ್ದದ ಬಾಬನ ಜೀವನ ಕಥೆಯನ್ನು ತೆರಿಪೇರು ಇಂಚ ಸಾಧ್ಯ ಬಂದು ಪನ್ಪೇರು ಬಾಬಾ ತೆರಿಪೇರು ಜೋಕ್ಲೆ ಪಾವನಾಲೆ ಏ ಪತಿತ ಪಾವನ ಬಲೆ ಬಂದು ನಿಕ್ಲು ಲೆತ್ತೊಂದಿತ್ತರತ್ತೆ ಗೀತೆಡ್ಲ ಮನ್ಮನಾಭಾವ ಶಬ್ದ ಉಂಡಾಂಡ ಆಯ್ತ ತಿಳುವಳಿಕೆ ಏರ್ನ ಕೈತಲ್ಲ ಇಚ್ಚಿ ಬಾಬಾ ಆತ್ಮದ ಜ್ಞಾನನು ಏತು ಸ್ಪಷ್ಟ ಮಲ್ತು ತೆರಿಪೇರು ಓವಿಯ ಶಾಸ್ತ್ರೋಡು ಈ ಪಾತೆರೆಜ್ಜಿ ಭಲೆ ಆತ್ಮ ಬಿಂದು ಆದ ಭ್ರುಕುಟಿದ ಮದ್ಯುಡು ನಕ್ಷತ್ರ ಸಮಾನ ಅದನ್ನು ಬಂದ ಮನ್ಪೇರು ಅಂಡ ಯಥಾರ್ಥ ರೀತಿರ್ದು ಏರ್ನ ಬುದ್ಧಿ ಇಡ್ಲ ಇಜ್ಜಿ ಐನು ತೆರಿಯು ನೋಡಾಪುಂಡು ಕಲಿಯುಗಡು ಮಾತ್ರ ಸತ್ಯ ಮನುಷ್ಯರು ಲೇರು ಸತ್ಯಗುಟ್ಟು ಸತ್ಯವಂತ ದುಪ್ಪಿರು ಭಕ್ತಿ ಮಾರ್ಗಡು ಮನುಷ್ಯರು ಇನ್ನು ಮಾತಲ ಈಶ್ವರನ ಮಿಲನ ಮಲ್ಪುನ ಮಾರ್ಗ ಅದನ್ನು ಬಂದು ತೆರಿಯರು ಆಯ್ನದವರ ನಿಕಲು ಸುರುಕು ಇಡೆಗು ದ್ಯಾಗು ಬೈದಾರು ಬಂದು ಪಾರ್ಮು ಜಿಂಜರಿ ಇಂದೆರ್ದಲ ನಿಕಲು ಬೇಹದ್ದದ ಬಾಬನ ಪರಿಚಯ ಕೊರಡಾಪುಂಡು ಆತ್ಮದ ಅಪ್ಪ ಏರು ಬಂದು ನಿಕಲು ಕೇಳುವರು ಸರ್ವೇ ಬಂದು ಪನ್ಪುನದವರ ಓವಿಯ ಅರ್ಥನೆ ಬರ್ಪುಜಿ ಮಾತೆರ್ನಲ ಅಪ್ಪ ಏರು ಇನ್ನು ಮುಖ್ಯ ಪಾತೆರಾದುಂಡು ತಮ್ಮ ತಮ್ಮ ಇಲ್ಲಲ್ಲ ನಿಕಲು ತೆರಿಪೇರ ಸಾಧ್ಯ ಏನೇ ತ್ರಿಮೂರ್ತಿ ಕಲ್ಪವೃಕ್ಷ ಈ ರಡ್ಡೆಟ್ಟು ಮುಖ್ಯ ಚಿತ್ರಗಳು ಮಸ್ತ್ ಅತ್ಯವಶ್ಯವಾದ ಕಲ್ಪವೃಕ್ಷದ ಚಿತ್ರದ್ದು ಮಾತ ಧರ್ಮದ ಕುಲ ಸಹ ತೆರೆಯುನರು ಎಂಕ್ಲ ಧರ್ಮ ಏಪ ಶುರುವಾಂಡು ಎಂಗುಲಿ ಲೆಕ್ಕೊಡ್ದು ಸೊರ್ಗುಡು ಬಾಯರೆ ಸಾಧ್ಯನೇ ಬಂದು ಏರು ಕಡೆಟ್ಟು ಬರ್ಪಿರೋ ಅಕ್ಲು ಸೊರ್ಗುಡು ಬಾಯರೆ ಸಾಧ್ಯ ಇಜ್ಜಿ ಬಾಕಿ ಶಾಂತಿದ ಹೋಗ್ಬಿರು ವೃಕ್ಷದ ಚಿತ್ರೊಡ್ದುಲ ಮಸ್ತ್ ಸ್ಪಷ್ಟವಾದುಂಡು ವಾವ ಧರ್ಮಲು ಕಡೇಟು ಬರ್ಪುಂಡು ಆ ಧರ್ಮದ ಆತ್ಮಲ ಅವಶ್ಯವಾದ ಮಿತ್ತಬಹುದು ವಿರಾಜಮಾನ ಆಪೇರು ನಿಖಲ ಬುದ್ಧಿ ಡಿಡಿ ತಲಹದಿನ ಪಾಡೋಡಾಪುಂಡು ಬಾಬಾ ತಿರುಪೇರು ಆದಿ ಸನಾತನ ದೇವಿ ದೇವತ ಧರ್ಮದ ಸಸ್ಯಂತೋ ನಾಟಿಯಾಂಡು ಅಂಡ ವೃಕ್ಷದ ಇರಕ್ಲೆಲ್ಲ ಸಹ ನಿಕುಲು ತಯಾರು ಮಲ್ಪೊಡಾಪುಂಡು ಇರಕ್ಲಿಜ್ಜಂದ ವೃಕ್ಷ ಪೂಜೆ ಆಯ್ನದವರ ಬಾಬಾ ತಮ್ಮ ಸಮಾನಾದ ಮಲ್ತೊಂಡ ಪುರುಷಾರ್ಥ ಮಲ್ತೊ ಮಲ್ಪೊಂದುಲ್ಲೆರ್ ಬೇತೆ ಧರ್ಮದಕ್ಲು ಇರಕ್ಲೆನ್ ತಯಾರು ಮಲ್ಪೊಡೊಂದಿಜ್ಜಿ ಅಕ್ಲಂತು ಆ ಧರ್ಮ ಪಿತ್ತರ್ನ ಪಿರಾವುಡು ಮಿತ್ತಿರ್ದು ಬರ್ಪೇರು ತಲಹದಿನ ಪಾಡುವೆರು ಬೊಕ್ಕ ಇರೇಕುಲು ಅಕಲ್ನ ಪಿರವುಡು ಮಿತ್ತಿರ್ದು ಬರ್ರೆ ಶುರು ಮಲ್ಪೇರು ಆಂಡ ನಿಕ್ಲು ವೃಕ್ಷದ ವೃದ್ಧಿಗಾದಿ ಪ್ರದರ್ಶಿನಿ ಇಂಚಿನೇನು ಮಲ್ಪರು ಇಂದೆರ್ದು ಇರೇಕುಲು ಪಿದರ್ಪು ಕುಡ ಬಿರುಗಾಳಿ ಬತ್ತುಂಡ ಬೋರ್ದು ಪೋಪುಂಡು ಬಾಡ್ದು ಪೋಪುಂಡು ಈ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆಯೊಂದುಂಡು ಇಂದೆಟ್ ಲಡೈದ ಓವೆ ಪಾತ್ರ ಇಚ್ಚಿ ಕೇವಲ ಬಾಬನ ನೆನಪು ಮಲ್ಪೊಡು ಬೊಕ್ಕ ಮಲ್ಪೊಡಾಪುಂಡು ನಿಕ್ಲು ಮಾತೆರೆಗ್ಲ ಪನ್ಪರು ಬೊಕ್ಕ ಹೂವೆ ಓ ಮಾತ ರಚನೆ ಉಂಡೋ ಅವು ಮಾತೆಲ್ನ ಬಿಡ್ಲೆ ರಚನೆ ಹಿಡ್ದು ಏಪಲ ಆಸ್ತಿ ತಿಕ್ಕೆರೆ ಸಾಧ್ಯ ಇಜ್ಜಿ ರಚಯಿತ ಬಾಬನೇ ನೆನಪು ಮಲ್ಪೊಡಾಪುಂಡು ಬೇತೇರ್ನ ನೆನಪುಲ ಬರ್ರೆ ಬಲ್ಲಿ ಬಾಬನ ಜೋಕ್ಲಾದ ಜ್ಞಾನುಡು ಬದುದು ಕೂಡ ಒಂಜಿ ವೇಳೆ ಇಂಚಿನ ಓವೆ ಕರ್ಮ ಮಲ್ಪರಂದಿತ್ತಂಡ ಆಯ್ತ ಪೂಜೆ ತರತಮಿತ್ತುಕೊಂಡು ಬಾಬಾ ಪಾವನಾದ ಮಲ್ಪೆರೆ ಬರ್ಪೆರು ಕೂಡ ಒಂಜಿ ವೇಳೆ ಅಂಚಿನ ಕೆಲಸನು ಮಲ್ತಡ ನಲ್ಲ ಪತಿತಾದ ಬಿಡ್ಪೆರು ಆಯ್ನದವರ ಬಾಬಾ ತೆರಿಪೆರು ಜೋಕ್ಲೆ ನೆಕ್ಲೆಗ್ ನಷ್ಟ ಆಪುನ ಅಂಚಿನ ಓವೆ ಕೆಲಸನು ಮಲ್ಪೊರ್ಚಿ ಬಾಬನ ನಿಂದನೆ ಆಪುನತ್ತೆ ವಿಕರ್ಮಲು ಜಾಸ್ತಿ ಆಪುನ ಅಂಚಿನ ಕರ್ಮನು ಮಲ್ಪೊರ್ಚಿ ಸತ್ ಪತ್ಯನು ದೀವಡಾಪುನು ಮರ್ದನು ಕೊರ್ನಗಲ ಪತ್ಯನು ದೀವಡಾಪುನು ಈ ಪುಲಿ ಇಂಚಿನ ತಿಂಡಬಲ್ಲಿ ಬಂದು ಡಾಕ್ಟರ್ ಪಂಡೆರ್ಡ ಐನ ಪಾಲಿಸವಡು ಕರ್ಮೇಂದ್ರನ ವಶ ಮಲ್ತೊಂಡಾಪುಂಡು ಒಂಜಿ ವೇಳೆ ಮುಚ್ಚಿದ್ದೀವೊಂದು ತಿಂದರ್ಡ ಕೂಡ ಆ ಮರ್ದದ ಪ್ರಭಾವ ಗುರುಜಿ ಐಕ ಆಸಕ್ತಿ ಬಂದು ಪನ್ಪೇರು ಬಾಬಾ ಜೋಕುಲೆ ನೇನು ಮಲ್ಪೊರ್ಚಿ ಪಂದಿನ ಪಂದು ಶಿಕ್ಷಣ ಕೊರ್ಪೇರು ಸರ್ಜನತೆ ಬಾಬಾ ಮನಸ್ಸುಡು ಮಸ್ತ್ ಸಂಕಲ್ಪಲು ಬರ್ಪುಂಡು ಪಂದು ಬರಪೇರು ಜೋಕುಲೆ ಎಚ್ಚರಿಕೆ ಪಡಾಪುಂಡು ಹಾಲು ಸ್ವಪ್ನಲು ಮನಸ್ಸುಡು ಸಂಕಲ್ಪ ಇಂಚಿಡು ಮಸ್ತ್ ಬರ್ಪುಂಡು ಇಂದಕ್ಕೆ ಪೋಡಿರ ಬಲ್ಲಿ ಸತ್ಯ ತ್ರೇತೆಯುಗೊಟ್ಟು ಈ ಪಾತೆರಲು ಬರ್ಪುಜಿ ನಿಕುಲು ಏತ್ ಕೈತಲ ಶುರು ಅಲ್ಪರೋ ಸತೋ ಸ್ಥಿತಿ ಮುಟ್ಟಗಲ ಮುಟ್ಟರೋ ಅಪಗ ಕರ್ಮೇಂದ್ರದ ಚಂಚಲತೆ ಒಂದು ಹೋಗುನು. ಕರ್ಮೇಂದ್ರ ವಶಾಪುಂಡು ಸತ್ಯ ತ್ರೇತೋಡು ವಶಟುಪ್ಪ ಏಪ ಆ ತ್ರೇತದ ಸ್ಥಿತಿನ ಮುಟ್ಟೋರೋ ಅಪಗ ವಶಾಪುಂಡು. ಕೂಟ ಸತ್ಯೋಗತ್ತ ಸ್ಥಿತಿಡು ಬನ್ನಾಗ ಸತೋ ಪ್ರಧಾನ ಆದ ಉಡ್ಪರು ಅಪಗ ಮಾತ ಕರ್ಮೇಂದ್ರಗಳು ಪೂರ್ಣ ವಶಾಪುಂಡು. ಕರ್ಮೇಂದ್ರಗಳು ವಶಟುಪ್ಪನತ್ತೆ ಇಂದು ದಾಲ ಪೊಸ ಪಾತೆರತ್ತು. ಇನಿ ಕರ್ಮೇಂದ್ರಳಿಗೆ ವಶಾದುಲ್ಲರು ಎಲ್ಲೆ ಕೂಡ ಪುರುಷಾರ್ಥ ಮಲ್ತದ್ದು ಕರ್ಮೇಂದ್ರలను ವಶ ಮಲ್ಪಣ್ಣರು. 84 ಜನ್ಮಡು ಜತ್ತೊಂದು ಬೈದರು ಇತ್ತೆ ಪಿರಿತಿರುಗೂಡಾಪುಂಡು. ಮಾತೆರ್ಲ ಸತೋ ಪ್ರಧಾನ ಸ್ಥಿತಿಟು ಪೋಡಾಪುಂಡು. ಎಂಕುಲು ಏತು ಪಾಪ ಏತು ಪುಣ್ಯ ಮಲ್ತದ ಬಂದ ತಮ್ಮ ಚಾರ್ಟಂತು ಒಲ್ಲೆ. ಬಾಬನು ನೆನಪು ಮಲ್ತೊಂದು ಮಲ್ತೊಂದು ತಮೋ ಪ್ರಧಾನ ಸ್ಥಿತಿದ್ದು ಸತೋ ಪ್ರಧಾನ ಮುಟ್ಟಲ ಮುಟ್ಟುನಾಗ ಕರ್ಮೇಂದ್ರರು ವಶ ಆದುಪುಂಡು. ಅಪ್ಪ ನಿಕ್ಲಿಗೆ ನಲ್ಲ ಹೂವೆ ಬಿರುಗಾಳಿಲು ಬರಪೂಜೆ ಪನ್ಪುನವು ಅನುಭವ ಆಪುಂಡು. ಆ ಸ್ಥಿತಿಲ ಬರ್ಪುಂಡು ಕೂಡ ಸತೋ ಪ್ರಧಾನತೆ ಬಿದರ್ದು ಪೋಪರು ಪರಿಶ್ರಮ ಮಲ್ತದ್ದು ಭಾವನ ಆಪುನೆರ್ದವರ ಖುಷಿತ ನಶಲೇರುಂಡು. ಏರೆ ಬತ್ತನೆಲ್ಲ ಸಹ ಹಾಕ್ಲಿಗೆ ತೆರಿಪೋಡು. ಎಂಚನಿಕುಲು 84 ಜನ್ಮನ್ನು ದೆತ್ತಂದರು. ಏರು 84 ಜನ್ಮನ್ನು ದೆತ್ತಂದರೋ ಅಕುಲೆ ತೆರಿಯುನೇರು ಕೂಡ ಪನ್ಪಿರು ಎಂಕುಲಿತ್ತೆ ಬಾಬನ ನೆನಪು ಮಲ್ತದ್ದು ಮಾಲಿಕಾವಡಾಪುಂಡು. 84 ಜನ್ಮನ್ನು ತೆರಿವಣಂದ ಇತ್ತರಡ ಬಹುಶಃ ಅಕುಲು ರಾಜಧಾನಿಗೆ ಮಾಲಿಕಾದ ಪೂಜೆರು. ಎಂಕುಲಂತೂ ಧೈರ್ಯ ಕನಪ ಎಡ್ಡೆ ಪಾತ್ರನು ತೆರಿಪವ ನಿಗುಲು ತಿರ್ತು ಜಪ್ಪರು. ಏರು 84 ಜನ್ಮನ್ನು ತೆತ್ತಂದರೋ ಅಕುಲಿಗೆ ಮಸ್ತ್ ಬೇಗನೆ ಸ್ಮೃತಿಗೆ ಬರ್ಪುಂಡು. ಬಾಬಾ ತೆರಿಪಯರು ನಿಗುಲು ಶಾಂತಿಧಾಮಡು ಪವಿತ್ರ ದಿಜ್ಜರಂದೆ ಪವಿತ್ರ ಬರತ್ತೆ. ಇತ್ತೆ ಕೂಡ ನಿಕ್ಲಿಗೆ ಶಾಂತಿಧಾಮ ಸುಖಧಾಮಡು ಪೋಪುನ ಮಾರ್ಗವನ್ನು ತೆರಿಪವೆ. ಬೇತೇರ್ಲ ಮಾರ್ಗವನ್ನು ತೆರಿಪೇರೆ ಸಾಧ್ಯ ಇಜ್ಜಿ. ಶಾಂತಿಧಾಮಗುಲ ಸಹ ಪಾವನ ಆತ್ಮೀಯರ ಪೋಪರೆ ಸಾಧ್ಯ. ಏತು ಪಾಪ ಕಲಿಯೊಂದು ಪೋಪುನೋ ಆತು ಶ್ರೇಷ್ಠ ಪದವಿ ತಿಕ್ಕುನು. ಏರೇತು ಪುರುಷಾರ್ಥ ಮಲ್ಪಿರೋ ಆತು ಪ್ರತಿಯೊರ್ನ ಪುರುಷಾರ್ಥನಂತು ನಿಕುಲು ತಗೊಂಡುಲ್ಲರು. ಬಾಬಲ ಸಹ ಮಸ್ತ್ ಎಡ್ಡೆ ಸಹಯೋಗವನ್ನು ಕೊಡ್ಪೇರು. ಮೊಕುಲಂತು ಪರತ್ತು ಬಾಲೆ ಅದುಲ್ಲೇರು ಬಂದು ನಿಕುಲು ಪ್ರತಿಯೊರಿಯನ ನಾಡಿನ ತೂಲೆ ತೆರೆಯುನರತ್ತೆ. ಏರು ಬುದ್ಧಿವಂತ ಆದುಪ್ಪಿರೋ ಅಕುಲು ಕೂಡಲೇ ತೆರೆಯುನೀರು. ಬೇಹದ್ದುದ ಬಾಬಾ ಅದುಲ್ಲೇರು. ಅರೆದ ಅವಶ್ಯವಾದ ಸ್ವರ್ಗದ ಆಸ್ತಿ ತಿಕ್ಕೊಂಡು ಅವು ತಿಕ್ಕೊಂಡು ಇತ್ತ ಇಜ್ಜಿ ಕೂಡ ತಿಕ್ಕೊಂಡು ಗುರಿ ದೇಯಲ ಸಹ ಎದುರುಂಡು. ಬಾಬಾ ಏಪ ಸ್ವರ್ಗದ ಸ್ಥಾಪನೆ ಮಾಡ್ತಿದ್ದರು ಅಪಗ ನಿಗಳು ಸ್ವರ್ಗದ ಮಾಲೀಕ ಆದುಲ್ಲರು. ಕೂಡ 84 ಜನ್ಮವನ್ನು ದೆತ್ತಂದು ತಿರ್ತಿ ಜತ್ತಂದು ಬೈದರು. ಇತ್ತ ನಿಗಳು ನಾವು ಇದು ಅಂತಿಮ ಜನ್ಮ ಆದುಂಡು. ಇತಿಹಾಸ ಅವಶ್ಯವಾದ ಪುನರಾವರ್ತನೆ ಆಪುನತ್ತೆ. ನಿಗಳು ಇಡೀ 84 ಜನ್ಮದ ಲೆಕ್ಕೊಂಡು ತೆರಿಪವರು. ಏತು ತೆರಿಯುನರೋ ಆತ ಎಲೆ ಎರೆಕುಲು ತಯಾರ ಒಂದು ಹೋಗುವರು. ನಿಗುಲ ಸಹ ಮಸ್ತ್ ಜನ ತಮ್ಮ ಸಮಾನ ಮಲ್ತೊಂದು ಪೋಪರತೆ. ನಿಗುಲು ಪನ್ಪರು ಎಂಕುಲು ಇಡೀ ವಿಶ್ವನು ಮಾಯದ ಬಂಧನದ ಬುಡ್ಪೇರ ವೈದ. ಬಾಬಲ್ ತೆರಿಪೇರ್ಯಾನ ಮಾತಿರಲ್ಲ ರಾವಣನದು ಬುಡ್ಪೇರ ಬರ್ಪೆ. ನಿಗುಲ ಜೋಕುಲ ಸಹ ತೆರಿಯುವಂದರು ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು. ನಿಗುಲ ಸಹ ಜ್ಞಾನವನ್ನು ಪ್ರಾಪ್ತಿ ಮಲ್ತೊಂದು ಮಾಸ್ಟರ್ ಜ್ಞಾನ ಸಾಗರ ಆಪರು. ಜ್ಞಾನನೇ ಬೇತೆ ಭಕ್ತಿ ಬೇತೆ ಅದುಂಡು. ನಿಗುಲು ತೆರಿಯುವಂದರು ಭಾರತದ ದುಂಬುದ ರಾಜಯೋಗವನ್ನು ಬಾಬನೆ ಕಲ್ಪದ ಕೃಪಿರು. ಓಬಿಯ ಮನುಷ್ಯರು ಕಲ್ಪರ ಸಾಧ್ಯ ಜಾಂಡ ಈ ಪಾತೆರನ್ನು ಮಾತೆರೆಗಳ ತೆರಿಪವನವು ಎಂಚ ಮುಲ್ಪಂತು ಅಸುರಿರನ ವಿಘ್ನಗಳು ಮಸ್ತ್ ಬರ್ಪುಂಡು. ಬಹುಶಃ ಯಜ್ಞರು ಕೆಸರನ್ನು ಪಾಡುವಿರ್ತಾನೆ ಪಂದ ಸುರೂಕು ತೆರೆಯೊಂದಿರು. ಅಂಡ ಈ ವಿಘ್ನನು ಎಂಚ ಪಾಡುವಿರು ಪಂದ ಇತ್ತೆ ನಿಗ್ಲಿಗೆ ಅರ್ಥ ಆದುಂಡು. ನಥಿಂಗ್ ನೀವು ಕಲ್ಪದ ಸುರುಕ್ಲ ಸಹ ಇಂದು ಆದಿತ್ಯನು ನಿಗಲ ಬುದ್ಧಿ ಡಿಡಿ ಚಕ್ರ ತಿರುಗೊಂದುಪ್ಪುಂಡು. ಬಾಬಾ ಎಂಕ್ಲೆಗ್ ಸೃಷ್ಟಿದ ಆತಿ ಮಧ್ಯ ಅಂತ್ಯದ ರಹಸ್ಯ ತೆರಪಾನುಲ್ಲೇರು. ಬಾಬಾ ಎಂಕ್ಲೆಗ್ ಲೈಟ್ ಹೌಸ್ ದ ಬಿರುದುನು ಕೊರ್ಪೇರು. ಒಂಜಿ ಕನ್ನಡ ಮುಕ್ತಿಧಾಮ, ನನಂಜಿ ಕನ್ನಡ ಜೀವನ್ ಮುಕ್ತಿಧಾಮ. ನಿಕ್ಲು ಶಾಂತಿಧಾಮకు ಹೋದು ಕೂಡ ಸುಖಧಾಮೋಡು ಬರಡಾಕೊಂಡು ಇಂದು ದುಃಖಧಾಮ ಆದೊಂದು. ಬಾಬಾ ತೆರಿಪೇರಿ ಕಣ್ಣರ್ದು ಇಂಚಿನ ಮಾತೆಯನ್ನು ತೂಪರೋ ಅವು ಮಾತೆಲ್ಲ ಮರಪಲಿ. ತಮ್ಮ ಶಾಂತಿಧಾಮನು ನೆನಪು ಮಲ್ಪಲಿ. ಆತ್ಮ ತನ್ನ ಬಾಬನು ನೆನಪು ಮಲ್ಪಡಾಕೊಂಡು ಇಂದಕ್ಕೆ ಅವ್ಯಭಿಚಾರಿ ಯೋಗ ಬಂದು ಕನ್ನಡಾಕೊಂಡು ಜ್ಞಾನವಲ್ಲ ಸಹ ಒರಿಯರ್ದೆ ಕೇನೋಡಾಕೊಂಡು ಇಂದು ಅವ್ಯಭಿಚಾರಿ ಜ್ಞಾನ ಆದುಂಡು. ನೆನಪುಲ ಸಹ ಒರಿಯನೇ ಮಲ್ಪಲೆ. ಎನ್ನಕುಲು ಒರಿ ಬಾಬನ ವಿನಃ ಬೇತೆ ಇರ್ಲ ಇಜ್ಜಿ. ಓಡೆ ಮುಟ್ಟ ನಿಕ್ಲೆನ ಆತ್ಮ ನಿಶ್ಚಯ ಮಲ್ತನು ಚೆರೋ ಅಡೆ ಮುಟ್ಟಾಗ ಒರಿ ಬಾಬನ ನೆನಪು ಬರ್ಪುಜಿ. ಆತ್ಮ ಪನ್ಪುಂಡು ಯಾನಂತೂ ಒರಿ ಬಾಬನನೆ ಬಾಬನ ಸಮಾನಾಪೆ. ಯಾನ ಬಾಬನ ಕೈತಲ್ ಪೋಡಾಪುಂಡು ಈ ಶರೀರ ಅಂತೂ ಪರತ್ತದವು ಜಡಜಡಿ ಭೂತಾದು. ಇದೆಟ್ಲ ಮಮತಿನ ದಿಯುಂಡ್ರ ಬಲ್ಲಿ ಇಂದು ಜ್ಞಾನದ ಪಾತೆರ. ಪಂಡ ಶರೀರದ ಸಂಭಾಲನೆ ಮಲ್ಪರ ಬಲ್ಲಿ ಬಂದತ್ತು ಆಂತರ್ಯಡು ಇಂದು ಸ್ಮೃತಿ ಪಡು. ಇದು ಪರತ್ತು ಪೊರಕೆಯಾದುಂಡು ಅತ್ತನ ಪೊರೆಯಾದುಂಡು. ಇಂದೆನಂತೂ ಇತ್ತೆ ಬುಡುಡಾಪುನು ನಿಕುಲ್ನವು ಬೇಹದ್ದ ಸನ್ಯಾಸವಾದುಂಡು ಅಕುಲಂತೂ ಕಾಡಗು ಪಿದರ್ದು ಪೋಪಿರಾಂಡ ನಿಕುಲು ಇಲ್ಲಲ್ಲಿ ಇತ್ತೊಂದು ನೆನಪುಡು ಪೊಡಾಪುನು ನೆನಪುಡು ಇತ್ತೊಂದು ಇತ್ತೊಂದು ನಿಕುಲ್ಲ ಸಹ ಶರೀರವನ್ನು ಬುಡ್ದು ಕೊಡ್ಪಾರು ಒಲ್ಪಾಂಡಲ ಒಪ್ಪುಲೆ ನಿಕುಲು ಬಾಬನು ನೆನಪು ಮಲ್ತೊಂದು ಒಪ್ಪುಲೆ ನೆನಪುಡು ಉಪ್ಪರು ಸ್ವದರ್ಶನ ಚಕ್ರಧಾರಿ ಅಪ್ಪ ಉಪ್ಪರು ಒಂದಿತ್ತಂಡ ಒಲ್ಪನೆ ಉಪ್ಪರು ಒಂದಿತ್ತಂಡಲ ಸಹ ನಿಕುಲು ಶ್ರೇಷ್ಠ ಪದವಿನ ಪಡೆಪಾರು ಸ್ವಯಂ ಏತು ಶ್ರೇಷ್ಠ ಏತು ಪರಿಶ್ರಮ ಮಲ್ಪರೋ ಆತು ಪದವಿ ಪಡೆಪರು ಇಲ್ಲಲ್ಲಿ ಎತ್ತಿಂಡಲ ಸಹ ನೆನಪದ ಯಾತ್ರೆಡುಪ್ಪೊಡು ಇತೆ ಅಂತಿಮ ಫಲಿತಾಂಶಡು ಒಂತೆನ ಸಮಯ ಉಂಡು ಕೂಡ ಹೊಸ ಪ್ರಪಂಚ ತಯಾರಾವಡತ್ತೆ ಇತೆ ಕರ್ಮಾತೀತ ಸ್ಥಿತಿಯಾದ ಬುಡ್ನ ಸೂಕ್ಷ್ಮ ತನುಡು ಪೊಡಾಪುನು ಸೂಕ್ಷ್ಮ ತನುಡು ಇತ್ತದು ಕೂಡ ಜನ್ಮದೇ ತನುಡಾಪುನು ದುಂಬು ಪೊಯ್ಲೆಕ್ಕನೆ ನಿಕಲೆ ಮಾತಲ ಸಾಕ್ಷಾತ್ಕಾರ ಆಪುನು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ದಿಕ್ಕಿನ ಜೋಕ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲೆರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಓರಿ ಬಾಬರ್ದೆ ಕೇನೊಡಾಪನು ಒರಿಯನ ಅವ್ಯಭಿಚಾರಿ ನೆನಪುಡು ಪೊಡಾಪನು ಈ ಶರೀರದ ಸಂಭಾಲನೆ ಮಲ್ಪೊಡು ಅಂಡ ಮಮತೆಯನ್ನು ದೀವನ್ರ ಬಲ್ಲಿ ರಡ್ಡು ಬಾಬಾ ಪತ್ತಿಯನ್ನು ತೆರಿಪದಿರೋ ಐನು ಪೂರ್ಣ ರೀತಿಯಲ್ಲಿ ಪಾಲನೆ ಮಲ್ಪೊಡಾಪನು ಬಾಬನ ನಿಂದನೆ ಅಪನಂಚಿನ ಪಾಪದ ಖಾತೆ ಬಲಪುನಂಚಿನ ಓವೆ ಇಂಚಿನ ಕರ್ಮ ಮಲ್ಪೆರಬಲ್ಲಿ ನಿಕ್ಲಿನ ಮೋಸಡು ತಿಕ್ಕದು ಬೋರ್ಪೆರಬಲ್ಲಿ. ವರದಾನ ಮೂಜಿ ಸೇವೆದ ಬ್ಯಾಲೆನ್ಸ್ ಮುಖಾಂತರ ಸರ್ವಗುಣದ ಅನುಭೂತಿ ಮಲ್ಪುನಂಚಿನ ಗುಣಮೂರ್ತಿ ಭವ. ವಾ ಜೋಕುಲು ಸಂಕಲ್ಪ ಪಾತ್ರ ಬೊಕ್ಕ ಪ್ರತಿಯೊಂಜಿ ಕರ್ಮದ ಮುಖಾಂತರ ಸೇವೆ ತತ್ಪರಾದುಪ್ಪೆರಕುಲೆ ಸಫಲತಾ ಮೂರ್ತಿಯಾದುಪ್ಪೇರು. ಮೂಜೆಟ್ಲ ಮಾರ್ಕ್ಸ್ ಸಮಾನ ಇಡೀ ದಿನೊಟ್ಟು ಮೂಜಿ ಸೇವೆದ ಬ್ಯಾಲೆನ್ಸ್ ಇತ್ತಂಡ ಪಾಸ್ ಇತ್ತಾನ ರಂಚನೆ ಗುಣಮೂರ್ತಿಯಾದ ಬಿಡುಪೇರು. ಅಕಲ ಮುಖಾಂತರ ಸರ್ವ ದಿವ್ಯ ಗುಣತ ಶೃಂಗಾರ ಸ್ಪಷ್ಟವಾದ ತೋಚಿದು ಬರಬಹುದು. ಊರಿ ನನುವೆರಡ ಬಾಬನ ಗುಣತ ಅಂಚನೆ ಸ್ವಯಂನ ಧಾರಣೆದ ಗುಣತ ಸಹಯೋಗ ಕೊರಪುನನೆ ಗುಣಮೂರ್ತಿಯಾಪನವು ದೇಪಂಡ ಗುಣದಾನ ಮಾತೆರೆದಲ ಮಲ್ಲ ದಾನ ಅದೊಂದು. ಸ್ಲೋಗನ್ ನಿಶ್ಚಯ ರೂಪಿ ಅಡಿಪಾಯ ಪಕ್ಕ ಇತ್ತಂಡ ಶ್ರೇಷ್ಠ ಜೀವನದ ಅನುಭವ ಸ್ವತಃ ಅದಪ್ಪುಂಡು. ಅವ್ಯಕ್ತ ಸೂಚನೆ ಇತ್ತೆ ಸಂಪನ್ನ ಅತ್ತಂಡ ಕರ್ಮಾತೀತ ಅಪನೆಟ್ಟು ತತ್ಪರಾಲೆ ಪಿರವದ ಕರ್ಮದ ಲೆಕ್ಕಾಚಾರದ ಫಲ ಸ್ವರೂಪ ಶರೀರದ ರೋಗ ಅದುಪ್ಪಡು ಮನಸ್ಸದ ಸಂಸ್ಕಾರ ಬೇತೆ ಆತ್ಮದ ಸಂಸ್ಕಾರದೊಟ್ಟಿಗೆ ಘರ್ಷಣೆಲ್ಲ ಆತ್ಮನು ಅಂಡ ಕರ್ಮಾತೀತ ಕರ್ಮ ಭೋಗಗು ವಶ ಒಂದೇ ಮಾಲೀಕ ಅದು ಲೆಕ್ಕೊನು ಸಮಾಪ್ತಿ ಮಲ್ಪಲೆ. ಕರ್ಮ ಯೋಗಿ ಅದು ಕರ್ಮ ಭೋಗ ಸಮಾಪ್ತಿ ಮಲ್ಪನವು ಇಂದು ಅದೊಂದು ಕರ್ಮಾತೀತ ಸ್ಥಿತಿದ ಲಕ್ಷಣ ಅಭ್ಯಾಸ ಮಲ್ಪಲೆ. ಇತ್ಯತ್ತೆ ಕರ್ಮಯೋಗಿ ಇತ್ಯತ್ತೆ ಕರ್ಮಾತೀತ ಸ್ಥಿತಿ. ಅಚ್ಚ. ಓಂ ಶಾಂತಿ.